ಹಲೋ, ಹಾಯ್. ಎಂಕುಲು ಶ್ರೇಯನ ಮೆಹಂದಿಗೆ ಪಿದಾರ್ದು ಪೋಂದುಲ್ಲ. ಸುಬತುಲೆ ಸಿರೆ ತುತ್ತುದಾಲ್. ಕ್ಯೂಟ್ ತೋಜೊಂದುಲ್ಲ ಅಲ್ಲ ಸಿರೆ ತುತ್ತುದು. ಸುಲತಾ ತೂಪವೆ. ಸುಲತಾ, ಸುಲತಾ ತುಲೆ. ಸುಲತಾ ಎಲ್ಲ ನಗ ಎಲ್ಲ ಮದಿಮೆಗ್ ತುಲೆ ಎಲ್ಲ ಎಲ್ಲ ಮದಿಮೆ ದಾನಿ ಅಲ್ಲಿ ಬೇತೆ ಪಿದೈದೆ ಪಾರ್ಲರ್ಗೆ ಅಣ್ಣ ಯಾವ್ಜಿಗೆ ಅಲ್ಲಿಗೆ ಪಿದೈದ ಪಾರ್ಲರ್ಗೆ ಅಲ್ಲಿ ಸುಲತಾ ನಿಕ್ಲೆ ಗುರ್ತದಿ ಕೆರಲ್ಲಿ ಅಂಚ ಪಿದಾಡು ಅಲ್ಲಿಗೆ ಅಲ್ಲಿ ಎಲ್ಲಂಜಿ. ಎಂಗಲ್ ತೋಲೆ ಈಚೆನ ಅಮ್ಮಿ ಪುರ ಅಲ್ಲಿ ಪೊಂತುದಾಲ್. ಇತ್ತೆ ಗಂಟೆ ಆಂಡ್, 6 ಗಂಟೆ ಆಂಡ್. ಇತ್ತೆ ಇನಿ ಮೆಹಂದಿ ಅಲ್ಲ, ಇನಿ ಮೆಹಂದಿ ಅಂಡ್ ಎಲ್ಲೊಂಜಿ ರೆಸ್ಟ್. ಇತ್ತೆ ಫುಲ್ ಅಂಚನೆ ಫಂಕ್ಷನ್ ಆತನೆ, ಒಂಜಿನ ರೆಸ್ಟ್. ದುಂಬು ಪುರ ಮೆಹಂದಿದ ಮನದಾನಿ ಮದಿಮೆ ಇತ್ತನೆ. ಇತ್ತೆ ಪುರ ಒಂಜಿ ದಿನ ರೆಸ್ಟ್. ಅಂಚ ಪಿದಾರ್ದು ಪೋಂದುಲ್ಲ ಎಂಕಲ್. ಅವೇ ನಾ ಹಾಯ್. ಎಂಗ್ಲ ಪೋಂಕ್ರೆ ತುಲೆ, ಏತ್ ಸ್ಟೈಲ್ ಆತೇನು ಮೆಹಂದಿಗೆ. ಅಂಚ ಪೋಂದುಲ್ಲ. ಎಲ್ಲಂಜಿ ಎಲ್ಲಂಜಿ ನಿಕ್ಲೆಗ್ ಮದಿಮೆ ದಾನಿ ಪುರ ಮದಿಮೆ ದಾನಿ ಸುಬ್ಬ ಅಂತ ತೋಜಿಪವೆ ತುಲೆ ಎಂಚ. ಫೋಟೋ. ರಾಸಿ ಅಲ್ಲ ಅಂದು ಪುರ ದಿಂಜಿಂದು ಮೊಬೈಲ್ ಫೋಟೋ ದಿಂಜೆತ್ತದು. ಮದಿಮೆ ದಾನಿ ಫುಲ್ ಚಾರ್ಜ್ ದೀದು ಪೋಡವದ. ಮದಿಮೆ ದಾನಿ ಫುಲ್ ಚಾರ್ಜ್, ಫುಲ್ ಪೂರೆಕ್ಲ ಫೋಟೋ. ಬೊಕ ಇಂದು ಸುಲತಾ ಮಾತ್ರ ಎಲ್ಲ ಅಂಜಿ ತುಲೆ ಮದಿಮೆ ದಾನಿ ಗುರ್ತಾನೆ ತಿಕ್ಕುಜಿ. ಎಲ್ಲಂಜಿ ಮದಿಮೆ ದಾನಿ ಎಲ್ಲಂಜಿ ಎಲ್ಲಂಜಿ ಮದಿಮೆ ದಾನಿ ಆಲು ಸುಲತನ ನಿಕ್ಲೆಗೆ ಇಂದು ಅವಡು ಇಂದು ಸುಲತನ ಪಂಡದು ಅಂಚ ಪಿದಾಡು. ಅಲ್ ಅಲ್ಪ ಅಂತ ಅಲ್ಲಿ ಪಾರ್ಲರ್ ದಾಕ್ಲೇನು ಪೂರ ಎಂಕ್ ಈ ಪೂರ ಬೊಟ್ಟಿ ಯಾನ್ ಪಿದಾಡ್ ಪೋನ ಬೊಟ್ಟಿಗೆಲೆಗೆ ಯಾನ್ ಬೇತೆ ಪಾರ್ಲರ್ ದಾಕ್ಲೇನು ಪಿದಾಡ್ ಪಾರ್ಲರ್ ದಾಕ್ಲೇನು ಮಲ್ಲ ಪಾರ್ಲರ್ ದಾಕ್ಲೇನು ಪೂರ ಲೆಪ್ಪವೆ. ಅಂಚ ಹಾಲು ಓ ಒಂದು ಮಂತ್ರ ಅಂತುಲೆ ಇಂದು ಮದಿಮೆ ಪಿದ್ದಂಡಲ್ಲ. ಅಂದು ಕುಕ್ಕು ಬೆಜ್ಜುನ ಉಂತಾವು ಜಾಲ್ ತುಲೆ. ಕುಕ್ಕು ಬೆಜ್ಜರ್ ನಾಡೆ ರೋಪಣೆಲ್ಲವೇ ತುಲೆ. ಅಲ್ಲಿ ಎತ್ ಮಲ್ಲ ಕೋಟ್ಯಾಧಿಪತಿ ಅಂಡಲ್ಲ, ಅಲ್ಲಿ ಕುಕ್ಕು ಪೆಜ್ಜುನ ಉಂತಾವು ಜಾಲಿಗೆ ತುಲೆ. ಪೋಯ್ನೆ ಬನಾಕು ಬಾಯಲ್ಲವೇ. ಎಸ್ ಶ್ರೇಯ, ಇನಿ ನಮ್ಮ ಮಾತಿರ್ಲ ಶ್ರೇಯ ಮೇರ್ನ ಮದ್ರಂಗಿದ ಲೇಸಿಡುಲ್ಲ. ಪಿರವರ ಬೈದಿನ ಚಿತ್ತ ಮಾತಿರೆಲ್ಲ ಮೋಖೆಡೆ ಎದುಕೊನೊಂದು ನನ್ನ ಕೆಲವೇ ಟೈಮ್ ಶ್ರೇಯ ಮಿತ್ರ ಮತ್ತೆ ಚಾವಡಿದ ಮಿತ್ತ ಅಲ್ಲ ಫ್ಯಾಮಿಲಿದ ಒಟ್ಟಿಗೆ ಬರೋಲ್ಲಲ್ಲ. ಐತ ದುಂಬಗ ಎಂಗೆ ಏರ್ಪುರ ಎಲ್ಲೆಲ್ಲಿ. ಓಕೆ, ಇನಿ ತುಲ್ಲ ಈರನ್ನು ತುಯರಾಣಲ್ಲ. ಈತ್ ಜನ ಬೈದಿರಿ ಇನ್ನಿತ್ತ ಲೇಸಿಡ್ ದಾದ ಪನ್ಪರ್? ಭಾರಿ ಖುಷಿ ಆಪುಂಡು. ಏಪಲ ಅಂಚನೆ ಅಜ್ಜಿನಕಲ್ಲ ಮೋಕೆ ಪನ್ಪುನ ಒಂಜಿ ಪ್ಯೂರ್ ಸೋಲ್ ಇತ್ತಿಲಕ. ಅಕುಲು ಕೊರ್ಪುನಂಚಿತ್ನ ಮೋಕೆ ನಮಕ್ ಏರು ಕೊರಲ್ಲ ಸಾಧ್ಯ ಇಜ್ಜಿ. ದಯಪನಾಡ ನಮ್ಮ ಒಂಜಿ ಅಜ್ಜಿಲಗ ಪೋಪ ಬಂದಾಂಡಲ ರಜೆಟ್ಟು ಪೂರ ಪೋನಾಗ ನಮಕೊಂಜಿ 50 ರೂಪಾಯಿ ಖರ್ಚಿಗೆ ಪತ್ತೊಲ್ಲೆ ಬಂದು ಕೊರೊಂದಿತ್ತಿನ ಅಕುಲು ನಮ್ಮ ದೊಡ್ಡನಕುಲು. ಅಕುಲು ಕೊರ್ಪುನ ಮೋಕೆ ಆವಡ್, ಅಕುಲು ಏತೇ ನೆರಡು ದಾಲ ಮಲ್ಪಡ ಆಂಡ ಅಜ್ಜಿನಕುಲು ಕೊರ್ಪುನ ಮೋಕೆ ಉಂಡತೆ, ಅವು ಓಲ್ಲ ತಿಕ್ಕಂದು. ಶ್ರೇಯಗೊಂಜಿ ಬಾರಿ ಮೋಕಿದ ಅಜ್ಜಿ ತಿಕ್ಕದರೆ ಅವರ ಜೋರಾದ ತಾಟಿ ಅರೆಗೆ ಬರೋಡು. ಕಡೆ ಏಪಲ ಇಂಚೆನೆ ಉಪ್ಪುಲೆ. ಕಡೆ ಐತೆ ಮೆಲ್ಲ ಪೋಡ್ನಮ್ಮ.